ಎಂಚಿನ ಕಾಮಿಡಿ ಮಾರೆ. ಹಳ್ಳಿ ಪಾಡು ನಮ್ ಭೂಮಿ ತಾಯಿ. ನನ್ನ ಗೆಳೆಯ, ನನ್ನ ಗೆಳೆಯ, ನನ್ನ ಮನಸ್ಸು ನಿನದಯ್ಯ. ಹಳ್ಳಿ ಹಾಡು ತಂದ ಹಳ್ಳಿ ಪಾಡು ತರ. ನಿನಗಾಗೆ ಜನನ, ನಿನಗಾಗೆ ಮರಣ, ನೀನಿಲ್ಲದೆ ಇನ್ನೇನೇನಿದೆ? ಛೇ, ಏತ್ ಲಾಯ್ಕದ ಬೀಗಾರು ಮಾರ. ಪೋದು ಪೋದ ಕುಡಿಕ್ ದಿಕ್ಕದು ಇಂಕ್ಲೊಂಜಿ ಸೂಟೆ ಬಾತನ ಅಂಡಲ ದಿಕ್ಕುಚಿ. ಛೇ, ಏತ್ ಲಾಯ್ಕೊಂಡು. ನಿನಗಾಗೆ ಜನನ, ನಿನಗಾಗೆ ಮರಣ, ನೀನಿಲ್ಲದೆ ಇನ್ನೇನೇ? ಛೇ, ಆ ಕುಡಿಯಂತೂ ಬೈದಿಚಿ. ನಮ್ಮ ಈ ಸರ್ತಿ ದಾದಾಪುನಂತೂ. ಛೇ, ಈ ತೆಡ್ಡ ಪಿಗಾರ್ದ ನಾಲಿ ಒಂಜಿ ಬೊಲ್ಲಿದೆ ನಮಕ್ ಹೂವು ಅಂಡದ್ದ. ವಾಯ್ ವಾಯ್. ವಾಯಿ ನಿನ್ನ ಅಜ್ಜಂಗೆ. ಆ ಒಂದು ಕಂದೋಡಿದೆ. ಕಂದೋಡಿ ನಿನ್ನ ಅಪ್ಪ. ಕನ್ನಡ ಅಂತ ಹೇಳ್ರಿ. ಕನ್ನಡವ. ಯಾರ ನೀ ಸಿಂಗಾರಿ, ಮಲೆನಾಡ ಬಂಗಾರಿ, ಮನಸ್ಸನ್ನು ಕದ್ದ ಚೋರಿ, ಮನಸ್ಸನ್ನು ಕದ್ದ ಚೋರಿ. ನಾನು ಕನೋಟೊಂದು ನಿಮ್ಮ ನಿಜ ಚೆಕ್ ಪೊನ್ನು ಬಾರಿ ಬಿಚ್ಚೋಡು. ಅಂದಾಗೆ ಚಾ ಆಯ್ತಾ? ಆಯ್ತು. ಚಾಗೆ ತಿಂಡಿ ಅಂತ ಪುಂಡಿಯ? ಇಲ್ರಿ, ನಾವು ಪುಂಡಿ ಬೇಯಿಸೋದಿಲ್ರಿ. ಛೇ, ಈ ಲೋಕೊಡದಲ್ಲ ಪುಂಡಿ ಬೇಯ್ಪೈರು ಸೈಟ್ಲ ಹೋಗ್ಬೆ ಮೂಲ್ ಬೇಯ್ಪೋ ಜಲ್ಗೆ ಹಾಲು ಬೇಯ್ಪೋ ಜಲ್ದಾನೆ ನಮ್ಮ ಬೇಯ್ಪ ನಾವು ಬೇಯಿಸುವ. ಎಂತ? ಪುಂಡಿ. ಪುಂಡಿ? ಒಬ್ಬ ಅಲ್ಲಿ ಬಂದು ಬೇಯಿಸಿ ಬೇಯಿಸಿ ಇಲ್ಲಿ ತಂದು ಅಡಿಕೆ ಹಾಕ್ಲಿಕ್ಕೆ ಬಿಟ್ಟ. ಅವನು ಬಿಟ್ಟದ್ದಲ್ಲ, ಅವನು ಬಿಟ್ಟ ಪುಂಡಿಯನ್ನು ನಾನು ಕೊಂಡೋಗ್ತೀನಿ. ಓಡೆ ಕೊಂಡೋಗ್ತೀನಿ. ಛೇ, ಪುಂಡಿ ಬೋದು ನೀರು ಪುಂಡಿ. ನೀರ್ ಕನ್ನದೆ. ದಾಯ ಮೀಯ. ಅತ್ಯ ಮರ್ದು ಬಿಡ್ರೆ. ಓಕೆ, ಕೆಬಿಕ. ಕೆಬಿಕ ಅತ್ಯ ಕಂಗ್. ಕಂಗ್. ಕೆಬಿಕ ನಿಕ್ಕ ಬಿಡೋಡು ಮಾರಿ ಸಂತಾನದ ಮತ್ತ. ಈಗ ದಾದ ಪಾತಿರುವರಂದು ಗೊತ್ತಾಪುಜಿ ಮಾರ್ರೆ. ಯಾ ದಾದ ಪಾತಿರ್ ನಡಪುಂಡು, ಈ ಪಾತಿರ್ನ ಜಾಗೃತ. ಉರ್ಚೆಲಿ. ಉರ್ಚಲಿ. ರೀ. ಒಂದು ಲಾಯ್ಕ. ನಿನಗಾಗೆ ಜನನ. ಓಡೆ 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 ಒಂದುನು ಬೊಡೆದಿ ಎನ್ನ. ಎಂಚ? ಬೊಡೆದಿ ಎನ್ನ ಅಂದು. ಬೊಕ ಎನ್ನಂದು ಬಂದೆ. ಮೊರಾಣಿ ಇಲ್ಲದ ಬರಿತ ಕೆಪ್ತಾಂಡಿ ಎದ್ದಿತ್ತೆ ನಿಕ್ಕಲದಿ ಓಡ ಗೊತ್ತಾನ. ತೇಗುವಾರೆ. ಬೊಕ ನಿನ್ನ ಅನ್ನು ಅನ್ಪ. ಅವು ಒಂಜಿ ಪಾತಿರಗು ಪನ್ಪುನಿ. ಇತ್ತಗಾಲಿ ಪಾತಿರಡು ಮಾತ್ರ ನಡಪುಜ ಪೆಟ್ರೋಲ್ ಆಟ ಇಲ್ಲ ಹಾಕೊಂಡು ಅಂತೆ. ಇನ್ಸರ್ ಮಾಡುವ. ಮಾಡುವ ಮಾಡುವ, ನಾವು ಇನ್ಸೂರು ಮಾಡುವ. ಒಂಜಿ 5 ಲಕ್ಷ ದಿಪ್ಪಡದೆ. ದಾದಾ? ಇನ್ಸೂರು. ಅಲ್ಲಿ ಇನ್ಸೂರು ಬನ್ನಿ ಅಮ್ಮ. ಬೊಕ? ಕನ್ನಡ ಇನ್ನು ಶುರು ಮಾಡುವ ಅಂತ ಬನ್ನಿ. ನನ್ನ ಬೇಲೆ ಶುರು ಮಲ್ಪುಗ ಅಂತ. ಬೇಲೆ ನಮ್ಮ. ನೋಡ್ರಿ, ಇಲ್ಲಿ ದನಿಗಳ ಅಡಿಕೆ ಎಷ್ಟು ದೊಡ್ಡದೈತಿ. ಮಾರೈದಿ, ಅವು ಅಡಿಕೆ ಅತ್ತಾವ, ಅವು ಮೊರಾಣಿ ಬೋಡ್ದನ ತಾರ ಯಾದಿಪ್ಪು ನಾ ಬಜ್ಜೆ ಅಲ್ಲ ಒಂದು ಅದು ಅನ್ನ ಜಾಡ ಈಟೆ ಮಲ್ಲಾಪಿ ನಡೆದು ಮಲ್ಲಾಪುಜಿ ಒಂದ್ಗೊಂದು ಕೊಟ್ಟಾಯ ನಾ ಮಾತ್ರ ಎಲ್ಲಿ ಆಪಿನಿ ದಾದಾ? ಆ ಪುಂಜೋಗೊಂಜಿ ಸರಿ ಬಗಲ್ರವಲ್ಲಿ. ದಾದಾಂಗೆ? ಆ ಪುಂಜು ಪೆದಂಬಾತಿರು. ದಾದಾವು? ಮೂಲು ಪೆದಂಬಾತಿರ ಸೀತ ಪೀರ ಫೋಟೋ. ಇತ್ತ ಅಲೆಗ್ ಪಾಪ ಕನ್ನಡದ ಅಲತೆ, ಅಲ್ಲಿಗೆ ಬಜ್ಜೆ ಇವು ಅವು ತಾರ ಇವು ಒಂದು ಗೊತ್ತಾಪುಣ ಚಂತೆ. ಅವು ಅವು ಸೈಯಾಡು ಬುದು ಆ ಮರ್ದು ಉಡುಪುನ ಎಕಾಡು ಕಂಗಿಡ್ದು ಬುರ್ದಿ ಆ ನನ್ನ ತೋಜ್ಜೆ ಸಂತೆ. ಎಂಚ ಬರುವೆ? ಬರ್ಪೆಂತಿ. ಮರ್ದ್ ನಾದ್ವಿ. ಬೇ ಪರ್ದ್ ನಾದ್ವಿ. ರದ್ದಲ ನಾದುನಿ. ಅಣ್ಣ, ಇನ್ಸೂರ್ ಮಾಡುವ. ಯಬಾ, ಎಂಚಿನ ಗಾಲೇಜಿ ಪೊಂಜು ಮಾರ್ರೆ, ಒಂಜಿ ಏತ್ ಜಂತಂದು ಇನ್ಸೂರ್ ಮಲ್ಪುಂಡಿ ಒಂಜಿ. ನೀಕೊಂಜಿ ಕೆಪ್ಟನ್ ಇದ್ದಿನ ದಾದಾವ್ಯ. ಬೇನೆ. ಅಲ್ಲಿ ಕನ್ನಡ ಇನ್ಸೂರ್ ಮಾಡುವ ಬನ್ಯಾತ. ಆ ಕನ್ನಡ. ಶಾಂತೆ. ಈ ಅಂಜಿ ಏತ್ ಕೊರೆಪುವ ಮಾರ, ಬಲ ಒಂದೇ ಗಾಲಿ ಬಾಡ್ಬಲ್ಲ. ಯಾನು ಕೊರೆಪೆರೆ ಎಂಚಿನ ನಾಯೆ. ಶ್ಯೆ, ಒಂಜಿ ಗಾಲಿ ಬಾಡಿನ ಮಲ್ಲ ಸಂಗತಿ. ಶ್ಯೆ, ಗಾಲಿ ಗಾಲಿ ವಾ ಗಾಲಿ ಚೆಕ್ ಏ ಮೇರೆ ಒಂಜಿ ಗಾಲಿ. ಹಂಗಲ್ರಿ, ಗಾಳಿ ಹಾಕೋದು ಹಿಂಗ್ರಿ. ಆ ಪೊಂಜು ಏರಿಗೆ ಬನ್ನಿ. ದಾದ? ಬಿಂಗಿರಿ. ಬಿಂಗಿರಿ ಅತ್ತು ಮಾರ, ಹಿಂಗ್ರಿ ಬಂಡಿನಿ ಕನ್ನಡೋಡು ಇಂಚೆನೆ ಎಂದು. ಆ ಕನ್ನಡ. ತೂಲ. ನಿನಗಾಗೆ ಜನನ. ಚೆಕ್ ಒಡ್ಡೆಗ್ಗೆ. ಈರತೆ ತುವರೆ. ಯಾನ್ ತೂವರೆ ಬಂಡ ಪೂರ ತೂಪನೇನಾ? ತುಪ್ಪನೇನ್ ಪೂರ ತೂಪುನಿ. ತುಲ ಪೊಂಜೋ ಗಟ್ಟದಲ್ಲ, ಗಾಲಿ ಎತ್ತಲಾಕಿ ಪಾಡುವಲ್ಲ, ಗಾಲಿ ಬಾಡ್ರ ಕಲ್ಪೋಡ್ಮೆ. ಗಾಲಿ ಬಾಡ್ ನಾವು ತೋದು ಕಲ್ಪೋಡು ಅಂದಿ ಮೂಲ್ತುಂಡನೆ ಗೊತ್ತಾಪುಂಡು ಗಾಲಿ ಜಿಂಜಿದು. ಈ ಸರ್ತಿ ಪನ್ಪೇನು ಖಂಡಿತ ಪುಟ್ ಔಟ್ ನಮ್ಮ ಉಂಟತೆ ನೆಕ್ಸ್ಟ್ ಸೀಸನ್ ಬೇತೇನೆ. ಬೇತನೆ ಬರ್ಚಿ ಮೂಜೇ ಜನ ಮಲ್ಪುಗ ಆಯೆ ದಿಂಗದ ಜೆಟ್ಟೆಂಡಲ ಗಾಲಿಯನ್ ಜಡ್ಡೆ ಬಾಡ್ರ ಕಲ್ಪದಿ ಕಾಲಿ ಬತ್ತದು ಕೋರಿ ಗಾಲಿ ಎದ್ದಿಲ್ಲ ಗೆದ್ದು ನತ್ತುನೆ ಗಾಲಿ ಬಾಡ್ರ ಕಲ್ಪೋಡು ತುಲ ಕಲ್ಪು. ಇತ್ತಿ ಇಂಚಿನ ಮರಿ ಯಾನ್ ಗಾಲಿ ಬಾಡುಡೆ ಶೇ ಇರ್ ಲಕ್ಲಿ. ನಿನಗಾಗೆ ಜನನ, ನಿನಗಾಗೆ. ನೀನು ಈಚೆ ಬನ್ನಿ. ಶ್ಯೆ, ಗಾಲಿ ಗಾಲಿ ಬಂದ ಸಂಗತಿ, ನೀವು ಇಲ್ಲಿ ಬನ್ರಿ. ಯಾಕ್ರಿ? ಬೇಕ್ರಿ. ಓ ಅಯ್ಯಂಗಾರ್ ಬೇಕರಿಯ. ಅಂಚ ಹತ್ತು ಮಾರೆ ಬೋರ್ಡ್ ಬನ್ನಿ ಅಂತಾಜಿದ. ಬೋರ್ಡ್ ಬಾಟ ಬೊಡ್ಡೆ ಕೊರೆ. ಕೊರಿಯಂಡ ಕೊನೊಪ್ಪುನಿ. ಇತ್ತಾಣ ಒಂಜಿ ಎಡ್ಡೆ ಗ್ರಿಪ್ ತಿಕ್ಕುಂಡು. ನಿನ್ನ ಗ್ರಿಪ್ ಎನ್ನ ಗ್ರಿಪ್ ದಪ್ಪ ಅಂದತೆ. ನಿನ್ನ ಗ್ರಿಪ್ ದಪ್ಪಂದು. They. ಪೊಂಜೋ ಕೈಪೆಂಡು. ಎಂತ? ಗಟ್ಟದಾತ. ಚೆನ್ನಾಗಿ ಹೇಳಿದ್ರಿ. ನೆಲ್ಲಾಡವ್ ಮಾರೇ ಇದೆ ಉಲ್ಕು. ಅತ್ತಿ ಪನ್ಲೆಕ್ಕ ಇಂಬೇದೆ. ಏರಿ ಯಾನ? ದಾದಿ? ಅಮ್ಮೇರೆ ಬಂಡ. ಅಮ್ಮೇರ ತಜ್ಜೆರು ಅವು ಒಂಜಿ ಪಾತೆರಕ ಪನ್ಪುನಿ. ಅಂಚ. ಪನ್ಲೆ ಗೆರೆಗ ಅವು ಎಂಚ ತಿಕ್ಕಿನಿ? ಅವ್ ಲಗಡಿ ಬಿಡು. ಲಗಡಿ ಬಿಡ್ತಿ ಕರಿಂದಿನ ಸೋಫಾ ಸಟ್ಟ. ಬಕ ನಿಕ್ಕದಾಗ ಮೇಕವ ಫ್ಯಾಮಿಲಿ ದೇಶ ಅವ್ ಎಂಚಲ ತಿಕ್ಕಡು ಮಾರ. ಅಲ್ಲ, ಇರೆಗ್ ಬೊರ್ಚಿನ ಎಂಕ್ ಬೋಡು ಮಾರೆ. ಎಂಕ್ ಬರ್ಚಿ ಎಂಕಿಲ್ಲುಂಡು. ಇಂಚ ನಾಯ್ದಗಿನ್ನೆ. ಯಾನ್ ಆದೆ ಕನೈದೆ ಮಾರ, ನಾಯ್ದಗಿ ನೀನ್ ಈ ಅಲ್ಲ. ಶೇ, ಒಂಜಿ ಈರಾ ತರಂದು ಬಾಕಿದಕ್ಕೆ ಆತನ ಸಂಗತಿನಿಗೆ ಏನ್ರಿ ಇಚ್ಛೆ ತುಲಿ ಬೆ ಗಣೇಶನ ಮುಂಗಾರು ಮಲೆ ಇರ್ನವ. ಎನ್ನ ಕರಿಮಲೆ. ಶೇ, ಒಂಜಿ ತೆರಿಯೋ ನೋಡಿ ಮೀರ ರವಿಚಂದ್ರನ್ ಒಂಜಿ ಪದ್ಯ ಬರೀತೀರ್, ದಾತ ಬರೀತೀರ ಅರೆಗೆ ಗೊತ್ತು ಇರ್ಬನ್ಲಿ. ಅವು ಕತ್ತೆ ಪಂಡ್ರೆ ಪುಂಡ ಮಲ್ಲೊಂಡು ಬೇ. ಎಲ್ಲಿಯ ಮಾತ್ರ. ಎಂಚ? ಎಲ್ಲಿಯ? ಈನ ದಿಕ್ಕಿಯಲ್ಲಿ ಸೂನೋಕುನಮ್ಮ. ಬ್ಯಾಡ್ರಿ. ಬ್ಯಾಟ್ರಿ ಹತ್ತು ಮಾರ, ಬ್ಯಾಟ್ರಿ ಇನ್ನು ಕನ್ನಡೋಡು ಬೊರ್ಚಿ. ಕನ್ನಡ ಇರ್ಬನ್ಲಿ. ನಾಚಿಗೆ ಆಗುತ್ತೆ. ನಾಚಿಕೆ ಬ್ಯಾಡ. ನಾಚಿಕೆ ನಾಚಿಕೆ ಬೇಡವೇ ಬೇಡ. ನಾಚಿಕೆ ಮಾನ ಮರ್ಯಾದೆ ಸಂತಾನ ಉಂಟು. ಇದು ಅಡಪ್ಪೆ ಸಂತಾನ, ಇದು ಮರಳು ಸಂತಾನ. ಇದು ಉಂಟಲ್ಲ ಕಪ್ಪು ಕರಿ ಪಟ್ಟು ಜನ ಮಾರಿ, ಇದು ಗಟ್ಟದ್ದು ನಿಮ್ಮ ಆಚೆದ್ದು, ಇದಕ್ಕೆ ಏನೂ ಇಲ್ಲ ನಾಚಿಕೆ ಏನು. ಏರೆಗೆ ನಾಚಿಕೆ ಜೇರೆಗೆ. ಏರೆಗೆ ಬೇ? ಅರೇಗೆ ಇರ್ಬನ್ಲಿ. ಅಲೊಂಜಿತ್ತಿನ ಪೂರ ಮಂಡಾಡೋಲು. ಹೌದು, ದಾದ ಗೊತ್ತುಂಡ, ನಮ್ಮ ಲಕ್ಷ್ಮಣ ಒಳ್ಳೆರತ ಆರ್ನ ಇಲ್ಲದ ಬರಿತ ತೋಟಗು ಬಜ್ಜೆ ಬೆಜ್ಜಾರೆ ಪೋದಿಟ್ಟಮೆ. ಬಜ್ಜೆ ಬಿಜ್ಜಾರೆ ತೋಟಕ್ಕೆ. ಬೊಕ ಹೋಟೆಲ್ ಗುಂಡು ಮಂಡನ ಬೊಕ ಮೋಳು ಲಕ್ಷ್ಮಣನ ಪೊಸ ತಿಲ್ಲನಗ ಸ್ಲ್ಯಾಬುದ ಬೆಲೆ ಕಾಂಕ್ರೀಟ್ ಬೆಲೆ ಬತ್ತಿತ್ತ. ರಡ್ಡು ಜನಕ್ಕಲ್ಲ ಒಂಜೇ ಇಲ್ಲ ಅಡುಗೆ. ಅತ್ತ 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 ಅತ್ತ. ಯಾನ್ ಆರ್ನ ಬರಿತ ತೋಟು ಅಂದಾಜಾನ ಅಂಚ ಅಂಚ ಬತ್ತಿತ್ತಮೆ ಎಂಕ್ ಮೊಲೆಂತದ್ದು ಮೋಕೆ ಪುಟ್ಟು. ಪೊಟ್ಟಾತು. ಅಂಚ ಯಾನ್ ಮೊಲೆನ್ ತೋಟೋಡು ತೂಯಿನಿ, ಆಲು ತೋಟೊಂದು ತೂಯಿನಿ, ಎಂಕ್ ಮನಸಾಯಿನಿ ಮಧ್ಯಾಹ್ನ ಒನಸಾಯಿನಿ ಬೊಕ ಕೊನಯಿನಿ. ಅನ್ಲೆಕ್ಕ ಪುಂಜೋ ದಾದ ಬೇರೆ. ಆಲು ಜಲ್ಲಿ ತುಂಬೊಂದು ತಿನ್ಬೆ. ಅವ್ವೇ ಆಲು ಜಲ್ಲಿ ತುಂಬಿನಿ ಇಂಬೆ ಅಲೇಲಿ ತುಂಬಿ. ರೀ. ಪುಂಜೋಗಿ ಜಲ್ಲಿದೆ ಇನ್ನು ನಾನು. ಹಂಗಲ್ರಿ, ನಾಚಿಗೆ ಆಗುತ್ತೆ. ಯವ್ವಾ, ಅನಿ ಫೋನಾಗ ನಾಚಿಕೆ ಆತಜ. ಇಲ್ಲಬೆ, ನಿನ್ನ ಪಾತ್ರನ ಜಾಸ್ತಿ ಹಾಪುನ ಒಂದು ಆಯ್ತು ಸರಿ ಮರ್ದುರಟ್ ಒಂದು ಇಜ್ಜಾನತ್ತ. ಆ ಮರ್ದುರ್ದು ಮಾರ, ನಿನ್ನ ಮೂಲ ಉಬ್ಬಿ ನೀರು ಅಟ್ಟೊಂದುಂಡು. ಎನ್ನ ಉಬ್ಬಿ ನೀರು ಬಾಯ್ಡೆ ಪುಣ್ವೆ ಕೊಡಪನಡು ಬತ್ತಾರ ಪಿನ ತನ್ನ ಜನ ದಾದ ಬಗಲು ಅವೆಟ್ಟೆ ರಟೊಂದಿದ್ದಾನತ ಅವು ದಾದಾ ತುಂತುಲ್ಲಮೆ ಎಂಜಿನ ಸೂರ್ಯ ತೋಚುವೆನೆ that ಸೂರ್ಯ ಎಲ್ಲ ದೋಜುವೆ ನಿನ್ನ ರಾಯ್ದ ಚಂದ್ರ ಎಲ್ಲ ದೋಜು ಒಂದು ಇದು ವಾಲ್ಡ್ ಕಜಾವ್ ತಿಂಜಿದ್ದಾನ ಅಂದ್ಯ ಹೋಲದ ಕಜಾವ್ ನಿಂತಿದೆ. ಮೈಪು ಕಣತೆ. ನಮ್ಮ ಒಟ್ಟಿಗೆ ಸೇರಿದು ಅಡಿಪು ರಪ್ಪಾರ್ಪ ನೀವು ನಮ್ಮ ಮೂಜಿ ಮೈಪ್ ಮಾತ್ರ ರೋ ಎಂಗುಲು ಮೂರು ಜನ ಸೇರಿದ ಆ ಮೈಪ್ರೆ ನಿಕ್ ಪಾಡುವ ಬಕ್ಕ ದಾದಮೆ ನಿನ್ನ ಮರ್ಲು ಯಾನ್ ಬಂಡಿ ನಿಂದೆತ್ತ ವಾಲ್ಡ್ ಕಜಾವ್ ತಿಂಜಿದ್ದನು ಮದಿಮೇದ ಹಾಲ್ಡ್ ಅತ್ತು ಯಾನು ಹಾಲ್ಡ್ ಅಂದಿ ರೀ ಶ್ಯಾ, ಈ ಬೆತ್ತ ಬಂದು ಪಂಚರ್ ಮಾಡ್ಲಿ ಹಂಗಲ್ರಿ, ರೊಟ್ಟಿ ತಿನ್ನುವ ಬನ್ರಿ. ನಿನಗೆಂತ ಹೊಟ್ಟೆಗೆ ತಿನ್ನೋದು ಮಾತ್ರ ನೆನಪ. ನಮಗೆ ಇಲ್ಲಿ 15 ನಿಮಿಷ ಟೈಮ್ ಕೊಟ್ಟದ್ದು, ರೊಟ್ಟಿ ತಿನ್ಲಿಕ್ಕೆ ಹೋದ್ರೆ 45 ನಿಮಿಷ ಆಗ್ಬೋದು. ಮತ್ತೆ ತಿನ್ನು ಆಯ್ತಾ? ಹಾಗಾದ್ರೆ ನಾನು ರಡ್ಡು ತುಂಡು ತಿಂದು ಬರ್ತೇನೆ. ಬ್ಯಾಡ್ರಿ, ಅದ್ ನಂಗ್ ಮತ್ ನಂಗ್ ಗಂಡಂಗ್ ಮಾಡಿದ್ದು. ಎಡ್ಡೆ ಖಾತೆ ಆಗತ್ತ ಈ ಪುಂಜಿನ ಕಂಡನಗ ಮಾತ್ರ ಬಂಜಿ ಪುಂಜಿ ನಾಲ್ ರೊಟ್ಟಿ ಜಾಸ್ತಿ ಕಂದ್ರೆ ದನತಿ. ಈ ದಾದ ಬಾತೇರ್ವ ಬೆ ನಾಲ್ ರೊಟ್ಟಿ ಯಾವ ಒಂದೇಕ್ ಐಕೊಂಜಿ ಎನ್ಮ ರೊಟ್ಟಿ ಬೋಡವು ಆ ರೊಟ್ಟಿದ ಕಾವಲೆ ತುಲಗೆ ಈತ್ ಮಲ್ಲ ಉಂಡು. ಅವಿ ಒಂಚೂರು ಜಾಸ್ತಿ ಕಂದ ಈ ಪುಂಜೋದಾನೆ ಸಾಯ್ದು. ಏನ್ರಿ ಮಾತ್ ಜಾಸ್ತಿ ಮಾತಾಡಕತ್ತೀರಿ? ನಮ್ದೂರ್ ಬ್ಯಾರೆ ಇರ್ಬೋದ್ರಿ, ನಂಗೂ ನಿಮ್ಮೂರ್ ಭಾಷೆ ಬರ್ತೈತ್ರಿ. ಮಾತ್ ಬ್ಯಾಡ್ ನೋಡ್ರಿ, ನಾ ಮಾತ್ ಚಲೋ ಮಾಡೀನಿ ಅಂದ್ರೆ ನಿಮ್ಮೋರ್ ಯಾರ್ ನಿಲ್ಲಂಗಿಲ್ರಿ. ಮತ್ ನನ್ ಗಂಡ ಅದನ ದಂಡ್ ಪಿಂಡ, ಹೆಂಡ್ತಿ ಬೈತಿದ್ರು ನೋಡ್ಕೊಂಡ್ ಸುಮ್ನ ಅದನ. ಮಾತ್ ನೋಡ್ ಬ್ಯಾ ಮತ್ತೆ ನೋಡ ಬ್ಯಾಡ ತಿರುಗಿ ನೀನು ಹಾಗೆ ಹೋಗೋ ಸುಮ್ಮನೆ. ಬೇಲೆ ಒರಿದಿ ನಮ್ಮನೆ. ಅಪ್ಪ ದೇವರೇ, ಆ ಅಂಜೋ ದಿತ್ತಿನ ಇದನ್ನ ಈ ಪೊಂಜೋ ಯಾವ ವರ್ಷ ಬಂತ. ನಮ್ಮ ಸುಂದರ ಓ ಮೈಲ್ ತುತ್ವಾತಲ್ಲ ಎಂತ ಅಂತಿ? ಗೀಜನ್ ಅಲ್ಪ ನಮ್ಮ ಮಾರಿ ಲೆತಾತಿನ ಆಪು ನೀತಿ ಮೈಲ್ ತುತ್ವಾತಲ್ಲ ಮೇ ಪೊಂಬೆ. ಮೈಲೊಟ್ಟು ಸಿದ್ಧಾಟೆಡತಿ. ಮೈಲೊಟ್ಟು ಸಿದ್ಧ ಕಟ್ಟೆಡೆ ಓ ಚಡ್ಡಿ ಸುಂದರ ಮೈಲ್ ತುತ್ತು ಬಾತಲ್ಲ ಮಾರ. ಮರ್ದ ಬ್ಯಾಡ್ರಿ, ನೀವ್ ಇಸ ತಗೋ ಬ್ಯಾಡ್ರಿ, ನಾ ಮಜಾಕ್ ಮಾಡೀನಿ, ನಿಮ್ ಬೈದಿಲ್ರಿ. ಪಾಪಯ ಈ ಬೇಗ ಪೋಪಾಯ. ಪಾಪ ಆಲ್ತುಲ ಪಿಸಿರುಡು ಸುರು ಸುರು ಅಂದ ಪಾತಿರಿ ಅಲ್ಲಲ್ಲ ನಂಬಲ್ಲ ಪ್ರಾಣ ಮೇಲೆ ತ್ರಾಣ ಹೋತು. ಯಾನ ಸೈತಣ್ಣ ಅಲ್ಲಿಗೆ ಏರುಂಡು ಪಾಪ. ಈ ಸೈತಂಡ ಯಾನುಲ್ಲ ದಯ ಗುರಿದೆಪ್ಪರ್ರ ತುಂಬರೆ ಎಂಚಿನ ಭೋಜನ ತೋರತ್ತ ಪುನಃ ತುಂಬರಿ. ಓ ದೇವರೇ ಮಾರೆ ಪುನಃ ತುಂಬರ್ ನೀ ನಾನು ಕಲ್ವನ್ ನಂಬರ್ ಆಪಿಜಿ. ಬ್ಯಾಡ್ರಿ, ನೀವ್ ಸಾಯೋದ್ ಬ್ಯಾಡ್ರಿ, ಅವ್ರ್ ಬೇಕ್ ನಂಗ. ನಂಗ ಮನಂಗ ಅವ್ರ್ ನನ್ ಜೀವ ಅದಾರ. ಮತ್ತೆ ನೋಡಬೇಡ ತಿರುಗಿ ನೀನು. ಐಕಾನ್ಲೊಂಜಿ ಆಧಾರ ಉಂಡು ಮಾರೆ ಒಂದೇ ಆಧಾರ ನೆಜ್ಜಿ. ಮರ್ದು ನಾತಾನ ಅಂದಾಜು ಮಲ್ದು ಸಂತೆ ಒಂದು ಎಲ್ಲವ ಒಂದು ಎಲ್ಲಪ್ಪಿ ಎಲ್ಲವ್ವ ನೀ ಎಲ್ ಆ, ಎಲ್ಲವ್ವ ಮೂಲವ್ವ. ನಾ ಇಲ್ಲದೀನಿ ಫೋನಾಗ, ಅವ್ರ್ ಫೋನ್ ಹಚ್ಚಾರ. ಲವರ್. ಓ ಪುಣ್ಯಾತ್ಮ ಲವ್ವರ್ ಅತ್ತು ಅವ್ವ ಅವ್ವ. ಓ ಅವ್ವ ಪಂಡ ಅಪ್ಪೆ ಮಾರ. ಆ ಅಪ್ಪೆಡಲ್ಲ. ಅಪ್ಪೆಡನೇ ಲವ್ ಅಪ್ಪೆಡ ಲವ್ ಮಲ್ಪಂದಿಯೇರು ಅಪ್ಪೆನ ಫೋನ್ ಬೈದಿನಿ. ಅಂಚ ಅವೇ ಅತ್ತಿಯ ಮಂಡೇಡು ಒಂಜಿ ಮದಿಮೆ ಅವಡು. ಯಾನ ಓಡಂದೆ ಬೈದು ಈ ಜನ ಅದೇ ಕಾಣದನಿಗೆ. ದಾದಾಗೆ ನಿಖಲ್ನ ಜೋಡಿ ಬಾರಿ ಎಡ್ಡೆಗೆ. 100 ಜನ್ಮ ಕೂಡಿ ಬಾಳುವ ಜೋಡಿ ನಮ್ಮದು. ಜರಿವಾ ಈ ನಮ್ನೆ ಪರಂಡ ಒರಿವಾ ಒಂದಿಡೆ ಕೈತಲ್ ಬರುವ ಓಟೆ ಬರ್ಪುನು ಮಾರ ನನಲ ನೂದು ಕಂಗ ಮರ್ದು ಬಿಟ್ರೆ ಬಾಕಿ ಒರಿದನು ಮೋಲು ಸುರು ಮಲ್ತಲು 100 ಜನ್ಮ ಬೆಬತ್ತೆ ನೂರ್ರೆ. ನಮ್ಮ ನಮ್ಮ ಮೂಲ ಪಾಚರ್ನ ಜಾಸ್ತಿ ಆಪುಂಡು ನೂದು ಗಂಗ ಬಾಕಿಣ್ಣತ ನಮ್ಮ ಬೆಲೆ ಶುರು ಮಲ್ಪ ಗಂಗ ದನಿ ಬತ್ತನ ತರೆಕು ಸೂದಿವೇರು ದಾಲ್ ಎಜ್ಜೆ ಗೋಂಟವು. ಯಾನ ಗಾಲಿ ವಾಟರ. ಆ ಇವ ಗಾಲಿ ಬಾಡು. ಓ ಅಣ್ಣ ಯಾಂದಾತ ಅನ್ಕೋ. ಈ ಅವೇನ್ ತಿರ್ಗವು. ಎಸ್ ಕಮಾಂಡ್ರಿ ತಿರ್ಗೋಡು. ಛೆ! ಅವು ಗಂಟನ್ ತಿರ್ಗವು ಮಾರ. ಹೋಯ್ತಾ ಗಂಟೆ. ಮರ್ದದ ಗಂಟಲ್ಲ ಅವ್ಳು ಬಕೆಟ್. ಓಯ್ ಅಂಚನ ನಮ್ಮ ಹೋಯ್. ಅಣ್ಣ. ಅಣ್ಣ ಲೆಪ್ಪು ನನ್ನ. ಅಣ್ಣ. ಶ್ಯೆ ಅಣ್ಣಗೆ ಕಿಬಿಲೆಗೆ ಹೆಂಗೆ. ಓ ಅಣ್ಣ ಏನನತ್ತು ನೀನಾನು? ಅಣ್ಣ. ಅನ್ನೆ. ನಾನು ಹೂರಿ. ಅಣ್ಣ ಕಂತುಂಡು. ದಾನ್ಯಾ ಹಾಲು ಬನ್ನಿ ಪಾತೆರ ಕಂತು. ಪಾತನು ಮರ್ಲದತ್ತು ಹಾಲ್ ಬನ್ಯ ಪಾತೆರ ಕಂತನ ಮಾರ. ಯಾನೊಲ್ಲ ಅಲ್ಲ ಕೂಲಿಗೆ ಅಂತ ನಂದೀನಿ. ಕೂಲಿಗೆ ಅಂತಾರಂಚಿನ ನಾಯಿ ಸೊಚ್ಚಿನ ಬೇಜಾರಾಗುಂಡಿ ಇರಡಿ ಅಂಚೆ ಸಾವನು ಅನ್ಪುಂಡು ಯಾನ್ ಎಂಟ್ರಿ ಹಿಡ್ದಿಕ್ಕು ಅಂದಿನ್ನಿ. ಏಳೇಳು ಜನುಮಾನ ನಂಬಲ್ಲ ನಾನು, ನನಗಾಗಿ ಮತ್ತೊಮ್ಮೆ ಹುಟ್ಟಲ್ಲ ನೀನು, ಯಾಕೆ ಹೇಳು ಯಾಕೆ? ಎಕ್ಸಿಟ್ ಇಡ್ಬೋದು. ರೀ. ರೀ ಬಂಡ ಕೆತ್ತಂಡೆ ದೀಪೆ ಜೋಡಿ. ಓ ಪುಣ್ಯಾತ್ಮ, ನೀನ ನತ್ತವು ಉದೇನ್ಲೆತ್ತೀನಿ. ಗೋಂಟು ಅಂಡಿ. ರೀ. ಏನೇ? ನನ್ ಫೋನ್ ಕಾಣಕತ್ತಿಲ್ಲ. ಮುಕ್ಕು ತಿಂಡ ಸಾಹಿತ್ಯ ಬೇಡ ಮರಗಾಟದ ಬೋರ್ಡ್ ಅವು ಈ ಸರ್ತಿ ತಿಕ್ಕಾರೆ ಬಲ್ಲಿ ಬಾಕಿ ಸರ್ತಿಗಂತೂ ತಿಕ್ಕಾರನೆ ಬಲ್ಲಿ. ಮುಗು ತಿನ್ನ ನಾನು ಆತು ಬೇಗ ಮುರಾಣಿ ಮುರಾಣಿ ಲೋನ್ ಮಲ್ತು ಜೊತೆ ಕೊಡ್ತೀನಿ. ಐಲ ತಿಂದತ ಮುಗುದು ಸಂತೆ. ರೀ. ನೀನ್ ಹೇಳು, ಅದು ಕರ್ಂಚಿದೆ. ಒಂದು ರಿಂಗ್ ಕೊಟ್ರಿ. ಆತ ಮಲ್ಲ ಮೊಬೈಲ್ ಮುಕ್ಕು ತಿಂದ ನಂತರ ರಿಂಗ್ ಕೊಡೋಣ ಇಲ್ಲ ತಿನ್ಪೆ ಅಂದೈ. ಅದಲ್ರಿ. ಮತ್ತೆ ಹೇಳ್ರಿ. ನನ್ ಮೊಬೈಲಿಗೆ ಫೋನ್ ಹಚ್ರಿ. ಹಂಗ? ಮಂಗ. ಎಂಚಿನ ಮೊಬೈಲ್ ಮಾರಾಯವು, ಆಯ್ತಾ ಕರ್ಲ್ಗ ಬಡಗು ರವಿ ಇಂಕದು ಒಂಜಿ ಪಸಂದ್ ಎತ್ತೋ ನೋಡಿಯ. ಅವ್ ದೆತ್ತೊನ್ನಾಗ ಪೋಸತ್ತೆ ದೆತ್ತೊಂದು ನಿನ್ಮೆ ಅವ್ ಮುರಾಣಿ ಹಾಲು ಬೆಚ್ಚೋಡು ನೆಲ ಕಾಕಾಕದು ಇಲ್ಲ ಕಡ್ದೀತಿ. ಅವೇನು ಹಾಕುಲಿ ನೀನ ನಾನ್ಲ ಹಾಕುದಲ್ಲಂತೆ ಸಪುರಾನ್ಲ ಹಾಕು ಅತ್ತ ಮಾರ. ಮತ್ತೆ ನೋಡಬೇಡ ತಿರುಗಿ ನೀನು, ಹಾಗೆ ಹೋಗು ಸುಮ್ಮನೆ, ಮತ್ತೆ ನೋಡಬೇಡ. ಅಕಲ್ ಬೊಡಿ ಖಾಲಿ ಫೋನ್ ಬಗುಲ್ ನತ್ತು ಸೂ ಕೊರ್ತಾತ. పొత్తులేక మల్తిని ఏరు. ಏರು. ಈ ಎಣ್ಣೆನ ಸಾನು ಅನ್ಪುಣ್ಯಮೈ. ಒಟ್ರಾಸಿ ಮಾತಿರಲ್ಲ ಒಂಜೇ ದೃಷ್ಟಿ ತೂಪು ನತ್ಯ. ಪೊಣ್ಣು ಮಂಡ ದಾದಂದೇನಿದೆ ಪೊನ್ನಡ ಪಲಿ ತಂಗಡಿ ಅಪ್ಪೆಂತುಲ ಮಾತಿರಲ್ಲ ಒಂಜೇ ದೃಷ್ಟಿ ತೂದು ಇತ್ತೆ ಬತ್ತದು ಪತ್ತುಂಡು ಕಂತುಂಡು ಮನ್ಪುನತ್ತು. ನಮ್ಮ ಇಪ್ಪುನ ದೇಶವು ಭಾರತ ಮೂಲು ಪೊಣ್ಣನು ದೇವತೆನ ಸ್ಥಾನ ಹಿಡ್ದಿಟ್ಟೇರು. ಅಂಚಿನ ಪುಣ್ಯ ಭೂಮಿ ಇಡುಲ್ಲ ನಮ್ಮ ಕಲ್ಮಶ ದಿಂಜೊಂದಿ ಕಣ್ಣುಡು ಪೊಣ್ಣನ್ ತೂವಾಡ ಎಡ್ಡೆ ದೃಷ್ಟಿ ಇಡ್ತುಲ ನಿನ್ನ ಜೀವನನೇ ಪಾವನಾಪು. ನಿಗುಲ್ದಾದ ತೂಪು. ಅವು ಸೆಲ್ಫಿ ಆತ. ಸೆಲ್ಫಿ ನೆಟ್ವರ್ಕ್ ನಾಡ್ನು. ಮಕ್ಕರೇ.